ಮಾತೆರ್ಗಲ ಮೋಕೆದ ನಮಸ್ಕಾರ. ಕಡಲೂರು ತುಳುನಾಡುದ ಸಾಸೊದ ಸಿರಿಗತೆಟ್ ಅಳಿದಾಂತಿನ ಪುದರ್ ಚೌಟರಾಣಿ ಅಬ್ಬಕ್ಕದೇವಿ. ಮೂಡುಬಿದ್ರೆಡು ಉದ್ಯಬಿಂದಿನ ಪೊಣ್ಣು ಮಗಲೋರ್ತಿ ಉಳ್ಳಾಳನು ಆಳ್ವಿಕೆದ ಕೇಂದ್ರವಾದದೀದು ಪೊಣ್ಣಾಳ್ವಿಕೆದ ಪೊರ್ಲುನು ತೋಜಾಯಳು. ಕುಡಲ ಸೀಮೆದ ಲಕ್ಷ್ಮಪ್ಪ ಬಂಗಾರಸುಲೆನ ಕೈಪತ್ತದು ಕೆಂಪು ಕುಜಲ ಕೆಂಗುಡೆರೆಗ್ ಕಪ್ಪ ಕೊರ್ಪಿನೆನು ಉಂತಾವೊಡುಂದು ಕಂಡನಿಯೂರುನು ಬುಡುದು ತಮೇರಿ ಸೇರಿನಾಳು. ದುಷ್ಟ ಕಾಮರಾಯ ಗೋತಿನ ಕೆಣಿತ ಉರ್ಲುಗು ಬೂರುದು ತನ್ನ ಜನಕ್ಲೆಡ್ದೆ ಅವಸಾನ ತೂಯಿನಾಳು. ದಂಡದ ಕಡೊಟು ಕಂಡು ಕಪಟದಂತೆ ಪೋರ್ಚುಗೀಸರೆನ ಎದುರಾದ ಪುಣೆದ್ ಕಾದಿನ ಹಬ್ಬಕ್ಕೆ ತುಳುವ ಮಣ್ಣದ ಅಭಿಮಾನದ ಗುರ್ತ ಕಂತಂದಿ ಸಾನಾದಿಗೆ. ಪುಟ್ಟುಡು ಜೈನೆದಿಯ ಅಂಡಲ ಸೋಮೇಶ್ವರತ ಸೋಮನಾಥನು ಕುಲದೈವಂದು ಬಾಮಿದು ಸುಗಿತ್ತು ಪೂಜಿತಿನ ದೈವ ದೇವೆರೆಗು ಉಂಬಳಿ ಬುಡಿನ ರಾಣಿನ ಮನಸ್ಸು ನೇತ್ರಾವತಿದ ಸುದೆತ ಲೆಕ್ಕ ಬಿತ್ತರ, ಮೂಡಾಯಿ ಗಟ್ಟದ ಲೆಕ್ಕ ಎತ್ತರ. ತುಳುವೆದಿ ಪೊಣ್ಣು ತನ್ನ ಬಿರ್ಸಾದಿಗೆಡು ರಾಷ್ಟ್ರೋಗು ಬರ್ಪುನ ಅಂತಾರ ಸಂಚಕಾರೊಲೆನು ಅಡ್ಡಣವಾದ ಉಂತಿನ ಪೊಣ್ಣು ಕುಲತ ಬೀರ ಪನ್ಪುಂಡು ನಮ್ಮ ಅಬ್ಬಕ್ಕನ ಕತೆ. ಉಳ್ಳಾಳದ ಕರೆಬರಿಟ್ಟು ದೊಂದಿ ಸವಾರಿ ಮಲ್ತದು ಕಡಲ ಕಳುವೆರೆನ ಕಪ್ಪಲು ಪೊತ್ತಾಯಿನ ಮಾತಾ ಜಾತಿ ಕುಲತ ಬಂಧುಲೆನ ಒತ್ತಾದ ನಡತಿನ ಭಾರತದ ಬುಡುಗಡೆಗಾದ ತನ್ನಕ್ಲೇನು ತನ್ನ ಸೊತ್ತು ಸಂಪತ್ತುಲೇನು ಸುಡುಸೂಕರಿಗೆ ಒಪ್ಪಿಸಾಯಿನ ನಮ್ಮ ಅಬ್ಬಕ್ಕೆನ ಸಾದೊಗದ ಕಲ್ಪ ಅವು ಲೋಕಪುಗರಡಾಯಿನ. ಆಂಡ ಸತ್ಯದ ಸುರ್ಪೊಗು ನೀತಿದ ನಿರ್ಪೊಗು ಮುಗಲು ಕಬಿದುಂಡು. ಭಾರತೋಡು ಬ್ರಿಟಿಷರನ ಎದುರಾದ ಕಾದಾಟ ಸುರುವಾಪುನ ರಡ್ಡು ಶತಮಾನದ ದುಂಬೆ ಸ್ವಾತಂತ್ರ್ಯಗಾದ ಪುಣೆಯಿನ ಪುಣೆದು ಅಂಕೊದ ಕಳೊಟು ಬಲಿದಾನವಾಯಿನ ಹಬ್ಬಕ್ಕೆ ಇನಿ ಚರಿತ್ರೆದ ಪುಟೊಟು ಮಾಜಿದಳು. ಬರವುದ ಸಾಲೆದ ಬೂಕುಲೆಡು ಭಾರತದ ಸ್ವಾತಂತ್ರ್ಯದ ಸುರೂತ ಹೋರಾಟಗಾರ್ತಿ ಏರಿಂದು ಕೇಂಡ ಕಿತ್ತೂರು ರಾಣಿ ಚೆನ್ನಮ್ಮ ಪನ್ಪುನ ಪುದರು ಅಚ್ಚಾತುಡು. ತುಳುನಾಡ ಹಬ್ಬಕ್ಕೆ ಆನಿದ ರಾಜಕೀಯ ಪ್ರಭಾವಡು ದೆಂಗುದು ಪೋತಾడు. ನೇಸರುದ ಬೊಳ್ಪುನು ಮುಗಲ ಪಡೆಕುಲು ಏತು ಕಬಿಂಡಲ ಒಂಜತ್ತು ಒಂಜಿ ದಿನ ಆ ಮುಗಲ್ ಕರಾವಡೆ, ಬೊಳ್ಪು ಮೆನ್ಕೋಡೆ. ನಮ್ಮ ಅಭಿಮಾನದ ಹಬ್ಬಕ್ಕೆನ ಪೊಣ್ಣಾಳ್ವಿಕೆದ ಕೀರ್ತಿ ಪಿರ ಬೊಳ್ಪುಗು ಬರೋಡೆ. ಅಂಚಾದು ಹಬ್ಬಕ್ಕೆನ ಪುಟ್ಟು ಬಳಕೆದ ಮಣ್ಣು ಜೈನ ಕಾಶಿ ಮೂಡಬಿದ್ರೆಡು ಅಂಚಿನೊಂಜಿ ಕ್ರಾಂತಿಯ ಒಂದುಂಡು. ಪುತ್ತಿಗೆ ಸೋಮನಾಥನ ಮಾಗಣೆನು ಗುರ್ತ ಮಲ್ತದು ಬೆದ್ರದ ಚೌಟ ಅರಸುಲೆನ ಅರಂತಡೆನು ಹಬ್ಬಕ್ಕೆನ ತಲೆಮಾರುದ ಗುರ್ತ ಅಂದು ಎಣ್ಣದು ಬೇಲೆಯೊಂಜಿ ಸುರುವಾತದು. ಕರಿನ ಒಂಜಾತು ವರ್ಷೊಡ್ದು ಕರಿದು ಒರಿನ ಇತಿಹಾಸದ ನೆಂಪುಲೇನು, ಸ್ಮಾರಕೊಲೇನು, ಶಾಸನೊಲೇನು, ವಿಚಾರೊಲೇನು ಒರಿಪಾಯರೆ ಕಚ್ಚೆ ಕಟ್ಟದು ಉಂತಿನ ಜಗಟೆ ಜೌವನಾದಿಗೆದ ಕೂಟನೆ ಜವನಿರ್ ಬೆದ್ರ ರಿಜಿಸ್ಟರ್. ಜವನೆರ್ ಬೆದ್ರ ದೀವೊಂದಿನ ಧ್ಯೇಯ ಮಲ್ಪುನ ಬೇಲೆ ಒಂಜಾತ್ ವಿಭಿನ್ನ ವಿಶೇಷ. ಹಬ್ಬಕ್ಕೆನ ಪುದರ್ ಸೂರ್ಯಚಂದ್ರ ಉಪ್ಪುನ ಮುಟ್ಟ ಒರಿಯರೆ, ಆಲೆನ ಚರಿತ್ರೆದ ಗುರ್ತಲೇನ ಅಳಿಯಂದಿ ಲೆಕ್ಕ ಕಾಪೆರೆ, ಆ ಮೂಲಕ ವಿಶ್ವಗುರು ಭಾರತದ ಐತಿಹಾಸಿಕ ಸಾಂಸ್ಕೃತಿಕ ಸಿರಿವಂತಿಕೆಯನ್ನು ಕಣ್ಣ ಮುತ್ತು ಲೆಕ್ಕ ಜೋಕೆ ಮಲ್ಪೆರೆ, ಮೋಕೆ ಮಲ್ಪೆರೆ ಇರ್ಲು ಪಗೆಲು ಬಗೆ ಬಗೆಟ್ಟು ಬೆನೊಂದು ಪುನ ಜವನೆರ್ ಬೆದ್ರ ಕೂಟದ ಮಾತಾ ಜವನೇರನ ಕೈಕ್ ಬಲೆ ಶಕ್ತಿ ಕೊರ್ಕ ಬಲದಿಂಜಾಗ.